ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ. ಎಂಚೊಲ್ಲರ ಮಾತ ಸೌಖ್ಯತೆ ತುಳುನಾಡು ಅಡುಗೆ ಚಾನಲ್ಗೆ ಸ್ವಾಗತ ಸುಸ್ವಾಗತ. ನಿಕ್ಲೆ ಮಾತ ಮೊರಣಿ ಎಂಕಲ್ನ ಚಾನಲ್ದು ಚೆಟ್ಟಂಬಡೆ ಮದಿನ ವೀಡಿಯೋ ತೂತರದು ನಿಕಲು ತಗತೆ ಸೊಪ್ಪುದ ಪಂಡ ತೊಜಂಕು ಸೊಪ್ಪುದ ಚೆಟ್ಟಂಬಡೆ ಮದಿನ ತೂತರದ ಐತ ಮುಂದುವರೆದಿನ ಭಾಗ ಅದು ಇನ್ನು ಎಂಕುಲು ತೊಜಂಕದ ಒಂಜಿ ಸುಕ್ಕ ಮಲ್ತೊಂದಿಲ್ಲ. ತೊಜಂಕ ಸುಕ್ಕ ಬಂದು ಈ ತುಳುನಾಡು ಮತ್ತು ಭಾರಿ ಫೇಮಸ್ ಅವು ತೊಜಂಕ ಸುಕ್ಕ ಎಂಚ ಮಲ್ಪುನು ಬಂತನೇನು ಎಂಕಲ್ನ ಒಂದು ಚಾನಲ್ ಹಿಡಿದು ತೊಜಪ್ಪ ಒಂದು ಸ್ಪೆಷಲ್ ರೀತಿ ಮಲ್ತೊಂದಿಲ್ಲ. ಸ್ಟೆಪ್ ಬೈ ಸ್ಟೆಪ್ ಆಯ್ತು ಒಂಜಿ ಪ್ರಾತ್ಯಕ್ಷಿಕೆ ಎಂದಿಗ್ಲೆ ತೊಜಂಬೋಂಬಪ್ಪ ತುಲೆ ಮೂಲಿತ್ತೆ ಒಂಜಿ ತೊಜಂಗಿಗೆ ತೊಂದೆಂಗು ತೊಜಂಗ ಕಾಲಿ ಸಣ್ಣ ಮೂರ್ದು ಅವೇನು ದಿಕ್ಕೇಳಿ ಚತಿ ಓಡಮ್ಮ ಐದು ಬೊಕ್ಕ ಐಕ್ ಪೆಲತ್ತರಿ ಓಡು ಪೆಲತ್ತರಿ ಒಣ್ಣ ಬೋಲೆ ಬನ್ಪೇರು ನಮ್ಮ ತುಳುನಾಡು ಪೂರ ಬೋಲೆ ಅನ್ಪೇರು ಐಕಿ ಪೆಲತ್ತರಿ ಐದು ಬೊಕ್ಕ ಅಂತ ನೀರು ಪಾಡೋಣ ಒಂಜಿ ಲೋಟೆ ನೀರು ಪಾಡೋಣ ನೋಡು. ಐದು ಬೊಕ್ಕ ರುಚಿಗೆ ಒಂದು ಉಪ್ಪು ಪಾಡೋಣ ನೋಡು. ಬೇಯ್ನಾಗ ದಯಪಂಡವು ಹಿರೇ ಪೂರ ಐತ ಉಪ್ಪು ತಂಶನ್ ಪತೊಂದು ಒದ್ದೆ ರುಚಿ ಕೊರ್ಪುಂಡವು. ಓಕೆ, ನನ್ನ ಬಾಯಿ ಮುಚ್ಚಳದ ಇದು ಸರಿ ಬೇಯ್ಪಗವೇನು ಮೂಲು ಒಂಜಿ ಪ್ಲೇಟ್ಗೆ ತಂದು ಐಟು 1 ಚಮಚ ಕೊತ್ತಂಬರಿ, 1 ಚಮಚ ಜೀರಿಗೆ, ಬೊಕ್ಕ ಒಂಜಿ 1/4 ಚಮಚ ಸಾಸಿವೆ, ಬೊಕ್ಕ ಒಂಜಿ 1/4 ಚಮಚ ಉರ್ದು ಅಂಚನೆ ಒಂತೆ ಬೇವ್ರ ಸೊಪ್ಪು, ಬೊಕ್ಕ ಒಂಜಿ ನಿಕ್ಲೆ ಕಾಳುಗು ಬೋಡಿತ್ನಾತು ಮುಂಚಿ ಘಟದ ಮುಂಚಿ ಕೆಂಪು ಮುಂಚಿ ಐದು ಬೊಕ್ಕ ಒಂತೆ ಉರ್ಪೆಲಾರಿ ಒಂಜಿ ಈತು ಉರ್ಪೆಲಾರಿ ಇಲ್ಲ ಮುದ್ದೆ ತೊಂದಿರಲಿ ಒಂಜಿ ಈತು ಉರ್ಪೆಲಾರಿ ಉನೇನು ಪೂರ ನಮ್ಮ ಫ್ರೈ ಮಾಡ್ತಾವ ನೋಡಿ. ಸ್ಟೆಪ್ ಬೈ ಸ್ಟೆಪ್ ಅನ್ ಪ್ಯಾನ್ ಎಂಚಂದು ಫಸ್ಟ್ಗೆ ನಮ್ಮ ಮೂಲು ಒಂಜಿ ಮುಂಚಿನ ಫ್ರೈ ಮಲ್ತೊನ್ಗ ಅವು ಕರೆಕ್ಟ್ ಕಾಯೊಂದು ಬನ್ನಾಗ ಐಕ್ ಬೊಕ್ಕ ಬಾಕಿದ ಇಂಗ್ರೀಡಿಯೆಂಟ್ಸ್ ಆ್ಯಡ್ ಮಲ್ಪರಿಂಡು. ಇತ್ತೆ ಒಂಚೂರು ಚೂರು ಕಾಯೊಂದು ಬತ್ತಂಡು ಐನಾತು ಸ್ಟವ್ನು ಸಿಮ್ ಉಡಿದಿಲ್ಲಿ ಇತ್ತೆ ನಮ್ಮ ಐಕ್ ಬಾಕಿದ ಇಂಗ್ರೀಡಿಯೆಂಟ್ಸ್ ಆ್ಯಡ್ ಮಲ್ಪುಗ ಕೊತ್ತಂಬರಿ ಸಾಸಿವೆ ಬೊಕ್ಕ ಬೇವ್ರ ಸೊಪ್ಪು ಒಂದು ಪೂರಕ್ಕೆ ತೊಂದತೆ ಅವೇನು ಆ್ಯಡ್ ಮಾಡ್ತದೆ ಅವೇನಂತೆ ಬೇತೇನೆ ಪುತ್ಪುಗ ನೆಕ್ ಒಯ್ಕಲ ಎಣ್ಣೆ ಪಾಡ್ರಜ್ಜಿತ್ತೆ ಕಾಲಿ ಇಂಚೇನೆ ಒಂಚೂರು ಪೊತ್ಪೊಡವೇನು ಪೂರ ಅಲ್ಲೇ ಈತ ಬಣ್ಣ ಬೇತೆ ಆತಂದುಲೆ ನಾಯ್ಕ ಕಾಯಿಂಡ ಐತ ಬಣ್ಣ ಒಂಚೂರು ಚೇಂಜ್ ಆವಿಸ್ಬೇಕು. ಎಸ್, ನಮ್ಮ ಪೂರ ಇತ್ತವು ಕಾಯ್ದನು ಇತ್ತೆ ನಮ್ಮ ದೇತೊಂಜಿನ ಉರ್ಪೆಲರಿ ಅವೇನು ಶೋಕ್ ಮಲ್ತು ಪೋತ್ಪೋಡು ಶೋಕ್ ಮಲ್ತು ಪಂಡವು ಕರೆಕ್ಟ್ ಒಂದು ಫ್ರೈ ಆವಡವು ಮತ್ತೆ ಆ ರೀತಿ ಕಲ್ಲರ್ ಪೂರ ಪೋದು ವೈಟ್ ಟೈಪ್ ಸ್ಮೂಲು ನಮ್ಮ ತೊಜಂಕಲ ಬೋಲೆಲ್ಲ ಬೇಯ್ಪವರ್ದಿತ್ತೆ ಅವು ಲಾಯ್ಕ ಬೇಯ್ತು ನಿತ್ತೆ ಅಲ್ಲೇ ತೂಂದುಲ್ಲ ಇರ್ತಲ್ಲ ಲಾಯ್ಕ ಬೇಯ್ದು ಕಡೆ ದೆತ್ತಿನ ಪೂರ ಒಂದಕ್ಕೆ ಜಾರಿಗೆ ಈ ಅರಿನ್ಲ ಪಾಡೋರು ನಮ್ಮ ಯಾಕಡೆ ಪೂರ ಏನು ಐಟಮ್ ಪೂರ ನಮ್ಮ ಫ್ರೈ ಮಲ್ಪ ದೇವ್ದನ ಅರಿನ್ಲ ಅಂಚೆನ ಈಗ ಅವೇ ಜಾರಿಗೆ ಪಾಡ್ದು ಅವೇನು ವರ ಫುಲ್ ಪೊಡಿ ಮಲ್ತ ನೋಡು. ಸಣ್ಣ ಪೊಡಿ ಆಯ್ ಬೊಕ್ಕ ಅಲ್ಲಿ ಇತ್ತ ಇಂಚ ಪೊಡಿ ಆತನ ಮೂಲು ಐದು ಬೊಕ್ಕ ಈಗ ತಾರಾಯಿನ ಆ್ಯಡ್ ಮಲ್ಪೋಡು. ತಾರ ಇಲ್ಲ ಮಂಜಲ್ದ ಪೊಡಿ ಪಾಡ್ದು ಆ್ಯಡ್ ಮಲ್ಪೋಡು ಅಲ್ಲಿ ತೂಂದಿಲ್ಲ ಇರ್ತೀನಿ ನಿಕ್ಲು. ಎಸ್, ಇಂಚ ಆ್ಯಡ್ ಮಲ್ತಿ ಬೊಕ್ಕ ಖಾಲಿ ಒಂಜಿ 2 ಸುತ್ತು ತಿರ್ಗಂಡ ಯಾವನು ಮಿಕ್ಸಿಡ್ ಫ್ರೈ ಮಲ್ತದ್ದು ಖಾಲಿ ಒಂಜಿ 2 ಸುತ್ತು ತಿರ್ಗಂಡ ಯಾವು ಒಂದು ಜರಿ ಜರಿ ಕಡೆದು. ಎಸ್, ಈತೆ ಒಂಜಿ ಬಾಣಲೆಗೆ ತೊಲ್ಲೆ ಐಕ್ ಒಂತೆ ತಾರದೆಣ್ಣೆ ಪಾಡ್ಲೆ ತಾರದೆಣ್ಣೆ ಪಾಡಿ ಬೊಕ್ಕ ಒಂಜಿ 1/4 ಚಮಚ ಸಾಸಿವೆ ಬಿಡ್ಲೆ ಐದೊಂಜಿ ಬೊಕ್ಕ 1/4 ಚಮಚ ಉರ್ದು ಬಿಡ್ಲೆ ಒಂಜಿ 2 ಬೇವ್ರ ಸೊಪ್ಪು ದಕ್ಲೈಕ್ ಅಂಚೆನೆ ನಮ್ಮ ಮೂಲು ಮೂರ್ದು ದೀತಿನ ಒಂಜಿ ಕಾಲು ಕಂಡೆ ನೀರುಳ್ಳಿ ನೈಕ್ ಪಾಡ್ಲೆ ಪಾಡ್ದು ಇಂಚಲ ಆಯ್ತು ಮತ್ತು ಫ್ರೈ ಮಾಡ್ತೊಂದಿಪ್ಪಲೆ ಇಂಚ ಫ್ರೈ ಆವಡು ಪನ್ನಾಗ ಕೆಂಪಾವಡು ಅರಿವು ಆಯ್ತು ಅರು ಪೂರ ಕೆಂಪಾವಡು ನೀರುಳ್ಳಿದ ಕಡೆ ಮುಟ್ಟ ಶೋಕ್ ಮತ್ತು ಫ್ರೈ ಮಲ್ಪಲೆ ಫ್ರೈ ಮಲ್ತ ಆಯ್ ಬೊಕ್ಕ ನಮ್ಮ ಮೂಲು ಪೊಡಿ ಮಲ್ತಿತ್ತಿನ ಮಸಾಲೆ ಉಂಡತೆ ಅವಿನೈಕೆ ಆ್ಯಡ್ ಮಲ್ಪಲೆ ಆ್ಯಡ್ ಮಲ್ತದ ಫುಲ್ಲು ಹೊರ ತಿರ್ಗಲಿ ಈ ಟೈಪ್ ದಲ್ಲಿ ನೀರು ಪಾಡ್ರಜ್ಜಿ ಡೈರೆಕ್ಟ್ ಇಂಚಿನ ತಿರ್ಗಲಿ ಕ್ಲೀನ್ ಅವು ಒಗ್ಗರಣೆಗೆ ಪೂರ ಪತ್ತ ಬೊಕ್ಕ ಶೋಕ್ ಮತ್ತು ಒಗ್ಗರಣೆ ಪೂರ ಪತ್ತೋಡು ಕರೆಕ್ಟ್ ಮತ್ತು ಇದು ಬೊಕ್ಕ ನಮ್ಮ ದಾದಾನ ಪೊಡಿ ಮಸಾಲೆನಿಗೆ ತಂದು ನಮ್ಮ ಮೂಲೆಗಡೆ ಬೇಯ್ಪಾದಿತ್ತಿನ ತೊಜಂಕ ತಪ್ಪು ಬೊಕ್ಕ ಬೋಲೆ ಉಂಡತೆ ಅವು ಇಂಚಿನ ಬೇಯ್ಪಾದಿತ್ತಿನ ಅದಕ್ಕೆ ನೆನ್ ಮಿಕ್ಸ್ ಮಾಡ್ಬೋದು ಇಂಚ ಮಿಕ್ಸ್ ಮಾಡ್ಬೋದು ಮಿಕ್ಸ್ ಬಂತದ್ದು ಕರೆಕ್ಟ್ ಅದು ಮಿಕ್ಸ್ ಮಾಡ್ಕೊಡ ಏನು ಇಂಚ ಕ್ಲೀನ್ ಮಿಕ್ಸ್ ಆಗ್ಬೇಕ ಮತ್ತೆ ಫ್ರೈ ಇತ್ತಿನ ಕರೆಕ್ಟ್ ಪೀಪುಂಡು. ಯಾಸ್ ಫ್ರೆಂಡ್ಸ್ ನಿಕಲ್ ತೂಂದುಲ್ಲತೆ ತೊಜಂಕದ ಸುಕ್ಕ ಚಿನ್ನರೆ ರೆಡಿ ಆಂಡ್
ತುಳುನಾಡದ ಸ್ಪೆಷಲ್ ಡಿಶ್ಶು. ಈ ತುಳುನಾಡು ಹಲವಾರು ಡಿಶ್ಶುಲು ಸ್ಪೆಷಲ್ ಆದುಲ್ಲ. ಕೆಲವು ಗುಜ್ಜೆದ ಐಟಮ್ ಮಲ್ಪೇರು, ಕೆಲವು ತೇವುದ ಐಟಮ್ ಮಲ್ಪೇರು. ಅಂಚಿನ ತೊಜಂಕ್ ಮರಿಯಾಲ ದಿನೊಟ್ಟು ನಮ್ಮ ಈ ತೊಜಂಕದ ಐಟಮು, ಗುಜ್ಜೆದ ಐಟಮ್, ಬೊಕ್ಕ ಇಂಜಿನ ಬಂಡ ಈ ತೇವುದ ಐಟಮ್ ಪುರ ತಿಂಡ ನಮ್ಮನ ಆರೋಗ್ಯಕ್ಕೆ ಗಂತೆ ಎಡ್ಡೆ ಹಾಕೊಂಡು. ಈ ತುಳುನಾಡು ಬಂಡ ಸ್ಪೆಷಾಲಿಟಿ ఉంది ಎಂಕಲ್ನ ಮುಲ್ತಾ. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ತುಯರತೆ ಎಂಕಲ್ನ ಚಾನಲ್ದು ಇಂಚಿನ ಲಾಯ್ಕಲಾಗಿದ್ದ ವೀಡಿಯೋನ ನೆಕ್ಸ್ಟ್ಗೆಲ್ಲ ಬರ್ಕೊಂಡು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಕಾಮೆಂಟ್ ಮಲ್ಪ್ಲೆ. ಅಂಚನೆ ನಿಕಲ್ನ ಒಂಜಿ ನಿಕ್ಲಿಗೆ ಒಂಜಿ ಐಟಮ್ದ ಮಿತ್ತು ಒಂಜಿ ಆಸೆ ಇಪ್ಪು ಅವಿನ ಬರೆದು ಪಡಲಿ ಇಂಕುಲ ಟ್ರೈ ಮಲ್ಪುವ. ಓಕೆ, ದಯದು ಇದು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಅಂಚನೆ ಆ ಬರಿಟಿತ್ನ ಬೆಲ್ಲನ್ನು ಪ್ರೆಸ್ ಮಲ್ಪ್ಲೆ. ಜೈ ಹಿಂದ್, ವಂದೇ ಮಾತರಂ. ಥ್ಯಾಂಕ್ ಯು ವೆರಿ ಮಚ್.